ಮಂಡೆ ಗದ್ದ ಒಂದಲ್ಲ ಒಂಜನ ನಮ್ಮ ರೈಕುಲ್ ದಕ್ಕೆ ರೈಕುಲೆ ಈರ್ ಮಲ್ನೆ. ಫ್ಯಾನ್ ಮೂಮೆಂಟ್ ಪಂಡ, ಯಾನು ಒಂಜಿ ದಿನ ಒಂಜಿ ಮಾಲ್ಗೆ ಪೋದಿತ್ತೆ. ಮಾಲ್ ಪೋನಾಗ ಒಂಜಿ ಟೇಬಲ್ ಕುಲೊಂದು ನಮ್ಮ ಮಾಲ್ ಪೂರ ಪೋನಾಗ ಈ ಗಂಜಿ ಊಟದ ಅಂಗಡಿ ಪೂರ ಪೋನ ಸಮ ಉಂಟು ಬಡ. ಸರಿ, ಅವಳು ಬಡ ಅಣ್ಣನಲ್ಲ ಮೇಲೆ ಸ್ಪೂನ್ ಪೂರ ತಿನ್ನೋದು. ಬಡ ನಾಲ್ಕು ಜನ ತೂವೊಂದು ಸ್ಟೈಲ್ ಇಡಿ ಆನ್ಲ ತಿನ್ನೋದಿಲ್ಲ. ಬಡ ಒಂದುಂಡು ಆಂಡಲ ಮೆಲ್ಲ ಚಿಕನ್ ಪೂರ ಇಂಚ ಇಂಚ ತಿನ್ನೋದಿಲ್ಲ. ಎದುರುದ ಟೇಬಲ್ ಒಂಜಿ ರಡ್ಡ್ ಪೊನ್ನುಲೆ ತುಪ್ಪ ಕಡಿಮೆ, ಬಟ್ ಒಂಜಿ ಮಸ್ತ್ ತುಯ್ಯರ್, ಆಂಡಲ ತುಯ್ಯರ್. ಮಸ್ತ್ ಪೊರ್ಲುದ ರಡ್ಡ್ ಪೊನ್ನುಲು ಕುಲ್ದಿತ್ತೇರು. ಯಾನ್ ತಿನ್ನೊಂದುಲ್ಲೆ. ಎನ್ನ ಬರಿಟಿ ತಂಕ ಪಂದ್ ನೀನು ತೂವೊಂದುಲ್ಲೇರು. ತೂದುಪೇರು ಮನಿ ಪೊಡ್ಚಿ ಪಂಡೆ. ಎಂಕ್ ನಾಚಿಗೆ ಆಂಡ್ ಒಂಚೂರು. ಎಲ್ಲ ತೂದುಪೇರು ಮನಿ ಪೊಡ್ಚಿ. ಇಜ್ಜಿ ಅತ್ ಬೇತಕ್ಲೇನ್ ತೂಪುನ ಇಜ್ಜಿ. ಅಕುಲು ತೂವೊಂದುಲ್ಲೇರು ತೂವೊಂದುಲ್ಲೇರು ತೂಲ ಪಾತೇರು ತೋರ ತೆಲಿಪು ಪಂಡೇರು. ಹೊರ ಬೊಕ್ಕ ನಾಚಿಗೆ ಹೊರ ತೆಲ್ತೆ ತುನುಗೆ ಎನ್ನಡನೆ ತೆಲಿಪುನು. ಎಂಕ್ ಕುಡೊಂಜಿ ಪ್ಲೇಟ್ ಆರ್ಡರ್ ಮನ್ಪುಗ ಅಂದಾಂಡ್. ಪಂಡ ಬೇಗ ಮುಗಿನ ಪೋಡ ಪಂಡತೆ. ಅಕಲ್ಲ ಮೆಲ್ಲನೆ ತಿನ್ನೊಂದುಲ್ಲೇರು, ಯಾನ್ಲ ಮೆಲ್ಲನೆ ತಿನ್ನ ತಿನ್ನ. ಛೆ, ಎನ್ನ ಮುಗಿಂಡಿ, ಅಕಲ್ನ ಮುಗಿನ ಕೇಂಜಿ ಕೂಡ. ಅಕಲ್ ಕುಜಲ್ ಇಂಚ ಮಂತದೆಲ್ಲೇರು ತೆಲ್ತೇರು. ಡ್ರೆಸ್ಸಿಂಗ್ ಲಂಚೇನೆ ಉಂಡು ಎಲ್ಲಿ ಒಂದು ಶಾರ್ಟ್ಸ್ ಪೂರ ಪಾಡ್ದು ಬಾರಿ ಪೊರ್ಲು ಇತ್ತು. ಅಂಚ ಅದು ಬತ್ತದ ಪೂರ. ಅಂಚ ಅದು ಸಿಟಿ ಸೆಂಟರ್ ತಿರ್ತು ಬತ್ತೆ. ತಿರ್ತು ಬಂದಾಗ ಅಕ್ಕ ಕೂಡ ಅವಲು ಉಲ್ಲೇರು. ಛೆ, ಕೂಡಲ ಫ್ರೆಂಡ್ ನಕಲಿ ಪಂಡೇರು. ತೇ ದಾದ ತುಲ ತುಲ ತೂವೊಂದುಲ್ಲೇರು ತೂವೊಂದುಲ್ಲೇರು. ಸರಿ, ನಾನು ಇಂಚ ಜಸ್ಟ್ ತುಯ್ಯೆ. ನಾನು ಎಡ್ಡೆಡ್ ತೂತುನೆ. ಒರ್ತಿ ಮೆಲ್ಲ ಕೈ ತಡೆ ಬತ್ತಲ್ಲ ಬರ್ತದೆ. ಚೆಕ್. ನೀವೇ ವಾಯ್ಸ್ ಹಿಡ್ಕೇಂದಿನಿ. ಇರೆ ತಿಂಡಿನ ಮಲಗಿದೆ. ವಾಯ್ಸ್ಗೆಲ್ಲ ಮ್ಯಾಚ್ ಆಯ್ತು. ಪಾಪ. ಆತನ ತಿಂದನ ಮಸ್ತ್ ಬೇಜಾರ. ತುಲೆ ಒಂಜಿ ಒರಿಯನ ವಾಯ್ಸ್ ಒಂಜಿ ಏತ್ ಹರ್ಟ್ ಮನ್ಪುಂಡು ಪನ್ನಾಗ. Right right. ಒಂಜಿ ವಾಯ್ಸ್ ಆಕರ್ಷಣೆ. ಆಕರ್ಷಣೆ ಉಪ್ಪುಂಡು. ಪಾಪ.